ಹಲೋ ಹಾಯ್ ಮಾದರಿಗಳ ನಮಸ್ಕಾರ. ಎನ್ನ ಹೊಸತ್ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ಟ್ರೈ ಮಂತೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮನ್ಪೊಡು. ಎನ್ನ ಇಂಟ್ರೊಡಕ್ಷನ್ ವಿಡಿಯೋ ಯಾನ್ ನನೋರ ಪಾಡುವೆ. ಇನಿ ಯಾನ್ ನಿಕ್ಲೆಗೋಸ್ಕರ ಒಂಜಿ ಬೂತಾಯಿದ ಕಜಿಪು ಮದ ತೂಪ ಒಂದುಲ್ಲೆ. ಅಂಡ ಕಜಿಪು ಮಾತೆಲ್ಲ ಬೂತದ ಕಜಿಪು ಮನ್ಪೆಲ್ಲ ಗೊತ್ತುಂಡು. ಆಂಡ ಯಾನ್ ಎಣ್ಣೆ ಇಲ್ಲಡೆ ಇಂಚೆ ಮನ್ಪೆ ಪಂಡದು ತೊಜಿಪ ತೂಪಾದ ಕೊರ್ಕ ಪಂಡದು. ಇನ್ನಲ್ಲ ಯಾನ್ ಪಾತೆನೆ ತಪ್ಪು ಇತ್ತುಂಡ ಪಿನಿ ಮನ್ನಿಸಾಲಿ ಬೊಕ್ಕ ಬಲೆ ನಮ್ಮ ಇತ್ತೆ ಬೂತಾಯಿದ ಕಜಿಪ್ ಮಂದಿಂಚ ತೂಪಕ ತೊಜಿಪಾದ ಕೊರ್ಪೆ ಬೊಕ್ಕ ಮತ್ತೆ ಮೀನಿಗೆ ಮಾತ್ರ ಕಮ್ಮಿ ಆಗ್ತದತಿ. ನಿಖಿಲೆಗೋಸ್ಕರ ಒಂಜಿ ಫ್ರೆಶ್ ಮೀನ್ದೇ ಇದೆ. ಮೀನು ಮೂಲೆ ಮಾರೋದು ಬರ್ಪುಂಡು. ಇನ್ನು ಮೂರ್ನು ನೇರ್ದು ಇಂಚಿ ತೂಪಾವೇನು ಅಂಡ್ ಹಿಂಗೆ ಫಸ್ಟ್ ಟೈಮ್ ಇಂಚ ಪಾತೆಡು ಮಾತ್ರ ಗೊತ್ತಾಪುಜಿ. ಸಾರಿ ಮಾಪ್ ಮಲ್ಪಲಿಗೆ ನಾನು ಅಂದಿತ್ತನ ಇಂದೆ ಮೀನ್ದೇ ಇದೆ ತೂಲೆ ಫ್ರೆಶ್ ಬೂತಾಯಿ ಒಂಜಿ 5 ರೂಪಾಯಿ ಇದ್ದೀನಿ ಆತಿ ತರ ಬೂತಾಯಿ. ಇನ್ನು ಮುರಿಯರೆ ಮಾತ್ರ ಎಲ್ಲ ಗೊತ್ತುಂಡು. ಆನೆಲ್ಲ ಒಂಜಿ ಚೂರು ಮೂರನೇ ತೂಪವನು ಬೊಕ್ಕ ಮೂರುನು ಪಂಡ ಮಾತೆಲ್ಲ ಕತ್ತಿಯಾನು ಮೂರುನು ಮಾತೆಲ್ಲ ಮುಟ್ಟಿ ಇರ್ದು ಕೊಯ್ದು ದೆಪ್ಪುವೆರು. ಅಂಡ ಯಾನು ಅರ್ಧೋರ್ದೆ ದೆಪ್ಪುನು ಪಂಡ ಇಂಕ ಅವು ಮುಟ್ಟೆ ಮಾತ ಪಾಡು ಸ್ಟೇಜ್ ಬಂಗುಡದ ಮಾತ ಮುಟ್ಟೆನ ಪಾಡುವೇನು ಬೊಕ್ಕ ಬೂತಾಯ್ದ ಮಾತ ಕಮ್ಮಿ ಪಾಡ್ನ್ಯಾನು ಐದ ಅರ್ಧೋರ್ದೆ ಮೂರು ದೆಪ್ಪುನು ಯಾಪಲ. ಬಂಗುಡದ ಮಾತ ಪಾಡ್ದು ಅಭ್ಯಾಸ ಉಂಡು ತಿನ್ಪುಜಿ ಪಾಡು ಇಲ್ಲಾಡು ತಿನ್ಪೇರು ಪಾಡ್ನ ಅಂಜಾಯ್ನೇಟ್ ಅಂಜ ಬೂತಾಯ್ದ ತುಲೆ ಫ್ರೆಶ್ ಬೂತಾಯಿ ತುಲೆ ಮೂಲು ಇಲ್ಲದ ಜಾಲ್ಗೆ ಮಾರೋದು ಬರ್ಕೊಂಡು ಒರಿಯನ ಅಂಚ ದೇವಿನಿ ಕೆಜಿಗೆ 100 ರೂಪಾಯಿಗೆ ಅಂಚ ಒಂಜಿ ಅರ್ಧ ಕಿಲೋ ದೆತ್ತೆ 5 ರೂಪಾಯಿ ತಿಕ್ಕಂಡು ಬೊಕ್ಕ ಯಾರು ಮೀನು ಮೂರ್ನಾಗ ಮೂರು ಲೆಕ್ಕನೆ ಲುಂಬುದು ಆಯ್ತಾ ಉಲಾಯ್ದ ಮತ್ತು ಡೈರೆಕ್ಟನ್ ಮತ್ತು ದೆತ್ತದು ಅಪ್ಪ ಪಾಡ್ನು ಬೊಕ್ಕ ಪಕ್ಕ ಲುಂಬೆರೆ ಎಡ್ಡೆ ಆಪ್ನತೆ ಐಕೆ ಬಡದು ರಪ್ಪರ ಲುಂಬುದು ಪಾಡ್ನ ಸುಲಭ ಆಪ್ನತೆ ಐಕೆ ಮೂರುನು ಒಂದು ಮೂರ್ನಾಗ ಎನ್ನ ಜೋಕುಲು ಮೊಬೈಲ್ ಪಾತೊಂದು ತೋದಿನಿ ಒಂದು ಮೊಬೈಲ್ ಶೂಟ್ ಮನ್ಪುನು ಮೀನು ಮೂರ್ನೇಟ ಮೀನು ಮೂರ್ಲೆ ಎಂಗ್ಲು ಶೂಟ್ ಮನ್ಪೋ ಪಣ್ಣದು ಅಂಜೆ ಮೂರೊಂದು ಮೂರೊಂದುಲ್ಲೆ ಎಂಜಿ ಮೀನು ಅಕ್ಲು ಇದನ್ನೆಲ್ಲ ಮೀನು ಮೂರ್ನ ತೂದುಜೇರು ಐಕೆ ಮನ್ಪುನು ಮೀನು ಮೂರ್ನ ಏತಿ ಈಜಿ ಅತ್ತೆ ಮದಕ್ಕೆ ಒಂದುಲ್ಲೇರು ಮೂರ್ಯರೆ ಇತ್ತೆ ಮೀನು ಮೂರು ದಾಂಡು ಇತ್ತೆ ಲುಂಬುಗ ಯಾನೆ ಕಡೆ ಡೈರೆಕ್ಟ್ ಮದ ಇದತ್ತೆ ಅಂಚೆ ಒಂಜಿ 4 ಸಾರಿ ಪೊರ್ಲು ಲುಂಬು ನಾಂಡು ಅವು ಮೀನು ಮೂರ್ನಾಗನೆ ಡೈರೆಕ್ಟ್ ಮದ ದೆತ್ತಂಡ ಲುಂಬೆರ ಒಂಚೂರು ಈಸಿ ಆಪುಂಡು ಅಂಜೆ ಪೊರ್ಲು ಲೈನ್ ಒಂಜಿ ಇನ್ನು ಅಂತದ್ದು ಕ್ಲೀನ್ ಮಂತದ್ದು ಒಂಜಿ 4 ಸಾರಿ ಅಂಚೆ ದೆಕ್ಕದು ನನಗೆ ಗೊತ್ತುಂಡತ್ತೆ ಮೀನು ಮತ್ತು ಮೂರನೇ ಇಂಚಾನೆ ಮದ ತೋಜಿ ಪಾಡು ಇದ್ದಿತ್ತೆ ಮೀನು ಮನ್ಪಂದ ಗೊತ್ತು ಜನ ಕ್ಲಿಯರ್ಲಿ ಇದ್ದೇರು ಬಂತ ಲುಂಬೆನ ಮಾತ ಲುಂಬುದು ದೀಕ ನಾನು ಲುಂಬುದು ಒಂಜಿ 4 ಸಾರಿ ಲುಂಬಿಯಾನು ಮನೆತ್ತೆ ಸಾಮಾನು ಬರ್ತದೆ ಒಂಜಿ ಬನಲೆದು ಒಂದು 15 ಮುಂಚಿ ಬೊಕ್ಕ ಒಂಜಿ 2 ಚಮಚ ಕೊತ್ತಂಬರಿ ಒಂಜಿ ಲಿಂಬೆ ಗಾತ್ರದ ಪುಳಿ ಬೊಕ್ಕ 4 ಎಸಲು ಬೆಳ್ಳುಳ್ಳಿ ಅರ್ಧ ನೀರುಳ್ಳಿ ಅರ್ಧ ಇಂಚು ಶುಂಠಿ ಕೊತ್ತಂಬರಿ ಬೊಕ್ಕ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಅರ್ಧ ಚಮಚ ಕರಿಮೆಣಸು ಬೊಕ್ಕ 4 ಮೆಂತೆ 4 ದಾಸೆಮಿ ಅದು ಯಾವುದು ನೀನೊಂದೆ ಬನಲೆ ಪಾರ್ದು ಚೂರು ಚಟಪಟ ಪನ್ನೇಟ ಚೂರು ಬೆಚ್ಚ ಉಂಟು ಅಂದತ್ತ ಅಂದು ಮೆಂತೆ ಕಾಯಿ ನೇಟ ಬೊಕ್ಕ ಟೊಮೆಟೊ ಬೊಕ್ಕ ಪಾಡ್ಗ ಅವು ಇತ್ತ ಕಾಯಿ ತಲ್ಲಿ ದೀತೀನಿ ನಾನು ಪಾರ್ದು ಒಂಜಿ ಅರ್ಧ ಗಡಿ ತಾರಾಯ ಪಾಡ್ದು ಈ ಸಾಮಾನು ಮಾತ ಬೆಚ್ಚ ಚೂರು ಪೊತ್ತು ನಾನು ನೀನು ಗ್ರೈಂಡ್ ಮನ್ಪುಗ ಮಾತೆಲ್ಲ ಪಾರ್ದು ಗ್ರೈಂಡ್ ಮಂತು ನಾನು ಪಂಡ ಮುಂಚೆ ಎಡ್ಡೆ ಕಾಯಿ ಉಂದಿದ್ದಿ ಸಾಧಾರಣ ಪಂಡ ದುಂಬುಡು ಪಾರ್ದು ನುಂಗಾವೆ ಮುಂಚೆ ನಂಚೆ ಪಕ್ಕ ಕಾಯಿಂಡವು ಪೊರ್ಲು ನುಂಗ ದೀವೋಡು ಇತ್ತೆ ಗ್ರೈಂಡ್ ಮಂತ್ ಬರ್ಪೆ ನಾನು ಇದೇ ಗ್ರೈಂಡ್ ಮಂತ್ ತಾಂಡು ಇತ್ತೆ ಬಿಸಲೆ ಪಾಡ್ಗ ಸಲೆ ಪಾಡ್ದು ಒಂಚೂರು ಮಿಕ್ಸಿ ತರಲ್ತ ನೀರನ್ನು ಐಕೆ ಮೈಪುಗ ಮೈತದು ಮಿಕ್ಸಿ ತರಲ್ದ ನೀರನ್ನ ಐಕೆ ಮೈತದು ಐತೆ ಗ್ಯಾಸ್ ಪತ್ತದು ಗ್ಯಾಸ್ ಬಿಸಲೆಣ್ಣೆ ದೀದು ಬೊಕ್ಕ ನಮಕ್ ಏದು ತೆಲ್ಪು ಬೋಡು ಅದು ತೆಲ್ಪು ತೂದು ನಮಕ್ ಅದಾ ಬೋಡ್ದು ನಾ ಬೂತಾಯಿಗೆ ಒಂಚೂರು ತೆಲ್ಪಿತ್ತಿನ ದಾಲಾಪು ಒಂಚೂರು ನೀರು ಬಿಟ್ಟುದು ನಮಕ್ ಏತು ಬೋಡು ಆತ ಅದ ಮಂದ ದೀಕ ಅದ ಮಂದ ದೀದು ಐಕ್ ಒಂಜಿ
ಬೆಳ್ಳುಳ್ಳಿ ಆಂಡಲ ರಡ್ಡು ಟೊಮೆಟೊ ಅರ್ಧ ಕಾಯಿ ಮುಂಚಿ ಒಂಜಿ ನೀರುಳ್ಳಿ ಮುಗ್ದು ಪಾಡೋಡು ಟೊಮೆಟೊ ಎಲ್ಲ ನೀರುಳ್ಳ ಪಾಡಿಯೇನು ನೀರುಳ್ಳ ಪಾಡ್ದು ಒಂಜಿ 4 ಕಾಯಿ ಮುಂಚಿ ಮುಗ್ದು ಪಾಡಿಯೆ ಒಂಚೂರು ಉಪ್ಪು ಬೊಕ್ಕ ಒಂತೆ ನಮಕ್ ಟೇಸ್ಟ್ ತೂದು ಪಾಡ್ನಾನು ಉಪ್ಪು ಗೊತ್ತುಪ್ಪುನತೆ ಬೊಕ್ಕ ಒಂಜಿ ಚೂರು ಮಂಜಲ್ದ ಪೊಡಿ ಮೀನಿಗೆ ಒಂಚೂರು ಜಾಸ್ತಿ ಮಂಜಲ್ದ ಪೊಡಿ ಬೋಡಪ್ಪು ಪಂಡ ಪುರಾಲು ಉಪ್ಪುನತೆ ಈಗ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಕಲಡಾದು ಮುಚ್ಚಲು ಮುಚ್ಚಿ ದೀವೋಡು ಪುರ್ಲು ಕಲಡಾವಡು ಅಂಚ ಕಲಡಾದು ಕೈಲಿ ಐತ ಉಲಾಯಿಡೆ ದೀವೋಡು ಕಾಯಿ ಮುಂಚೆ ಕಡೆ ಪಾಡಿ ನೆನಪಿಜನೆ ಕಿತ್ತೆ ಪಾಡ್ನಿ ನಾನು ನೆನಪಿಜಂದೆ ಕೈಲಿ ಉಲಾಯಿ ದೀವೋಡು ಪಂಡ ಉರ್ಕರ್ನಾಗ ಕೈಲಿ ಮಿತ್ತು ಬರ್ತದೆ ಕರತ್ತ ಇಂಚೆ ಇತ್ತೆ ಪೊಲ್ಲು ಕೊದ್ದಿದ್ಯಾಕ ಲುಂಬಿ ಇದನ್ನ ಬೂತಾಯಿನ ಈಗ ಪಾಡೋಡು ಅಂಚೆ ಪೊರ್ಲು ಪಾಡೋಡು ಮೀನದು ಬೂತಾಯಿನ ಲುಂಬಿ ಇದನ್ನ ಒಂದು 5 ರೂಪಾಯಿಗೆ ಒಂಜಿ 10-30 ಬೂತಾಯಿ ತೆಗೆದುಂಡು ಯಾವುಂಡು ಹೊರತ್ತ ಕಜಿಪುಗೆ ಯಾವುಂಡು ಚೂರು ಆಡ ಬೂತಾಯಿ ಫ್ರೆಶ್ ಇತ್ತುಂಡು ಅಂಚೆ ಕಜಿಪುಲು ಒಂಚೂರು ಪುಲ್ಪ ಆವುಂಡು ಮೀನು ಎಡ್ಡೆ ಜನ ಕಜಿಪು ಪುಲ್ಪ ಆಪುಜಿ ಮೀನು ಮಾತ ಪಾರ್ದಾಂಡು ನನ್ನ ಪೊರ್ಲು ಬಾಯಿ ಮುಚ್ಚಿ ದೀಕ ಕಜಿಪು ಕೊದ್ದಿದಾಂಡು ಕಜಿಪು ಕೊದ್ದಿದ್ದು ಒಂಜಿ 10 ನಿಮಿಷದ ಬೊಕ್ಕ ನಮ್ಮ ನುಪ್ಪು ಪಾರ್ದು ಕಜಿಪುದ ಟೇಸ್ಟ್ ಎಂಜೋನು ತೂಕ 4 ಬೂತಾಯಿ ಬಾರ್ದು ಮತ್ತೆ ಕಜಿಪು ಟೇಸ್ಟ್ ಎಂಜೋನು ಒಂದು ಪನ್ಪೆಯನ್ನು ತೂದು ಪನ್ಪೆತ್ತೆ ಅಂತಲೇ ಪಾರ್ದಾನೆಲ್ಲ ಕಜಿ ಬರತದು ಎಂಟು ರೇಸ ಮೈತದು ಒಂದು ಸೈಡ್ ಒಂಚೂರು ಕೇಬಿಜಿ ಉಪ್ಪು ಕರಿ ಪಾರ್ದೇನು ಮಂತದೆ ಒರಿ ಬೂತಾಯಿ ದಿಂಪುಜಿ ಎಂಕ್ಲಿನಾಡು ಐಕ್ ಒಂಚೂರು ಕೇಬಿಜಿ ಉಪ್ಪು ಕರಿ ಪಾರ್ದೆ ಉಪ್ಪು ಕರಿ ಪಾರ್ದು ರೇಸ ಮೈತೆ ಒಂದು ಬೂತಾಯಿ ಎಂಚೊಂದು ತೂಕ ಟೇಸ್ಟ್ ಉಂಡು 3 ಗೆಡ್ಡೆ ಎತ್ತುಂಡು ಟೇಸ್ಟ್ ಮಂತ ತೂಕ ಎತ್ತೆ ಒಂದು ಬೂತಾಯಿ ತುಂಡು ಎತ್ತುದು ಬೂತಾಯಿ ತುಂಡು ಎತ್ತುದು ಟೇಸ್ಟ್ ಮಂತ ತೂಪೆ ಎಂಚೊಂಡು ಪನ್ಪೆತ್ತೆ ತುಳಿ ತುಂಪೆ ಸೂಪರ್ ಆಗ್ತದೆ. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಬೆಲ್ ಬಟನ್ ಒತ್ತಲಿ ನನ್ನ ನೆಕ್ಸ್ಟ್ ರೆಸಿಪಿ ಜೊತೆಗೆ ಸಿಕ್ಕಿದ ಬಾಯ್.